ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 2/9/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲು ಇತ್ತೆ ನಿಕಲ್ನ ಜ್ಯೋತಿ ಜಾಗೃತವಾದುಂಡು. ಜ್ಯೋತಿ ಜಾಗೃತಾಪುನಿ ಪಂಡ ಬೃಹಸ್ಪತಿದ ದೆಸೆ ಕುಳ್ಳುನು. ಬೃಹಸ್ಪತಿದ ದೆಸೆ ಕುಳ್ಳುನೇರ್ದವರ ನಿಕುಲು ವಿಶ್ವದ ಮಾಲೀಕಾಪರು. ಪ್ರಶ್ನೆ: ಸತ್ಯಯುಗೊಟ್ಟು ಪ್ರತಿಯೊಂಜಿ ಇಲ್ಲದ ವಿಶೇಷತೆ ದಾದಾದುಂಡು? ಕಲಿಯುಗೊಟ್ಟು ಪ್ರತಿಯೊಂಜಿ ಇಲ್ಲಲ ದಾದಾದು ಬುಡ್ತುಂಡು? ಉತ್ತರ: ಸತ್ಯಯುಗೊಟ್ಟು ಪ್ರತಿಯೊಂಜಿ ಇಲ್ಲಲು ಮಸ್ತ್ ಖುಷಿ ಉಪ್ಪುಂಡು, ಮಾತೆರ್ನಲ ಜ್ಯೋತಿ ಜಾಗೃತ ಆದುಪ್ಪುಂಡು. ಕಲಿಯುಗೊಟ್ಟಂತೂ ಇಲ್ಲಿಲ್ಲಲು ದುಃಖ ಶಾಂತಿ ಚಿಂತೆ ಉಂಡು. ಪ್ರತಿಯೊಂಜಿ ಇಲ್ಲಲು ಅಂಧಕಾರ ಉಂಡು. ಆತ್ಮಜ್ಯೋತಿ ತೆಕ್ಕದು ಪೋತುಂಡು. ಬಾಬಾ ತಮ್ಮ ಜ್ಯೋತಿರ್ದು ಮಾತೆರ್ನಲ ಜ್ಯೋತಿನ ಜಾಗೃತ ಮಲ್ಪೆರೆ ಬೈದಿರು. ಇಂದೆರ್ದು ಕೂಡ ಇಲ್ಲಿಲ್ಲಲು ದೀಪಾವಳಿ ಆಪುಂಡು. ಗೀತೆ: ಮಾತಾ ಓ ಮಾತಾ. ಓಂ ಶಾಂತಿ. ಜೋಕುಲು ಅಪ್ಪೆನ ಮಹಿಮೆನು ಕೇಂಡರು. ಅಂಚೆನೆ ಎರಡ ವಾಸ್ತವಡು ಮಹಿಮೆಯಂತೂ ಒರಿಯನನೆ ಆದುಂಡು. ಅಪ್ಪೆನ್ಲ ಸಹ ಜಗದಂಬೆಯಾದ ಮಲ್ಪುನಾರು ಜನ್ಮ ಕೊರ್ಪುನಾರು ಬೇತೆ ಏರ್ಲ ಏರೋ ಒಪ್ಪೋಡು. ಐರ್ದವರ ಅಂಚಿನ ಅಪ್ಪೆಗಳ ಜನ್ಮ ಕೊರ್ಪೇರು ಏರು ಪತಿತ ಪಾವನ ಪರಂಪಿತ ಪರಮಾತ್ಮ ಶಿವ ಕೊರ್ಪೇರು ಪಂಡ್ದು ಪನ್ಪೇರು. ಆಂಡಲ ಮಹಿಮೆ ಮಾತೆರ್ನಲ ಒರಿ ಜ್ಞಾನಸಾಗರ ಪತಿತ ಪಾವನ ಪರಂಪಿತ ಪರಮಾತ್ಮ ಶಿವ ಪಾಪನಾದುಂಡು. ಆರು ಕುಳುದು ಜೋಕುಲಿಗೆ ತನ್ನ ಬೊಕ್ಕ ತನ್ನ ರಚನೆದ ಆದಿ ಮಧ್ಯ ಅಂತ್ಯದ ಅಂಚನೆ ಪತಿತೆರನ್ನು ಪಾವನ ಮಲ್ಪುನ ರಹಸ್ಯವನ್ನು ತೆರಿಪವೇರು. ಇನ್ನುವಂತೂ ಜೋಕುಲಿಗೆ ಗೊತ್ತುಂಡು ಈ ಸಮಯಡು ಪತಿತ ರಾಜ್ಯವಾದುಂಡು. ಇನ್ನೇನು ರಾವಣ ರಾಜ್ಯವಂದು ಲೆತ್ತೊಂದುಲ್ಲೆರ್. ಇತ್ತೆ ದಸರಾ ಪರ್ಬಲ ಬರೊಂದುಂಡತ್ತೆ. ಇತ್ತೇನೆ ಜೋಕುಲಿಗೆ ತೆರಿಪವಡಾಪುಂಡು ಇಂದು ಮಾತಲ ಅಂಧಶ್ರದ್ಧೆದ ಪರ್ಬೊಲಾದುಂಡು ಪಂದು. ಒರಿ ರಾವಣ ಇತ್ತಿನ ಲಂಕೆ ಇತ್ತುಂಡು ಪಂದು ಮಾತ ಪನ್ಪೆರ್. ಆಂಡ ಈ ರೀತಿ ಓಲ ಇಜ್ಜಂಡು. ಲಂಕೆ ಪಂದು ಶಿಲೋನ್ಗು ಪನೊಡಾಪುಂಡು. ಅಲ್ಪ ಸಾಗರಡು ವಾನರ ಸೈನ್ಯ ಸೇತುವೆನು ಕಟ್ಟಿರು ಪಂದು ಮಾತ ತೊಜಿಪವೇರು. ವಾಸ್ತವಡು ಇಂದು ಮಾತಲ ದಂತ ಕತೆಕುಲಾದುಂಡು. ಈ ರೀತಿ ಅಕುಲು ಪನ್ಪುನ ಅಂಚ 10 ತರ ಇತ್ತಿನ ರಾವಣನಿತ್ತ ಬೊಕ್ಕ ಲಂಕೆಡು ರಾಜ್ಯ ಮಲ್ತೊಂದಿತ್ತ. ಇಂದು ಓಲ ಇಜ್ಜಿ. ಒಂಜಿ ವೇಳೆ ಇಂಚ ಇತ್ತಿಂಡ ರಾವಣನ ಪ್ರತಿಮೆನು ಲಂಕೆಡೆ ಪೊತ್ತವಡಿತ್ತನತ್ತೆ. ರಾವಣನು ಪೊತ್ತವನ ಸಂಪ್ರದಾಯ ಭಾರತಡೆ ಉಂಡು. ಬೇತೆ ಒವ್ವೇ ಜಾಗಡು ಪೊತ್ತವಜೀರು. ಪತ್ರಿಕೆಡ್ಲ ಸಹ ಭಾರತದ ಬಗ್ಗೆನೆ ಬರ್ಪುಂಡು. ಮಾತೆರ್ದಲ ಹೆಚ್ಚಿನ ಉತ್ಸಾಹವನ್ನು ಅತನ ಪರ್ಬನು ಮೈಸೂರದ ಮಹಾರಾಜ ಆಚರಣೆ ಮಲ್ಪೆರು. ಇನ್ನೇನು ತುಯ್ಯರಡ ಬಹುಶಃ ಈ ದಂತಕಥೆ ತೊಟ್ಟಿಗೆ ಅಕ್ಲೆಗ್ ಮಸ್ತ್ ಪ್ರೀತಿ ಉಪ್ಪುನಂಚ ತೋಜುಂಡು. ಇತ್ತೆ ಈ ಪರ್ಬದ ಬಗ್ಗೆ ತೆರಿಪವನಿ ನಿಕುಲು ಜೋಕುಲ್ನ ಕೆಲಸವಾದುಂಡು. ಶತ್ರುವಿನ ಪ್ರತಿಮೆನು ಮಲ್ತದ್ದು ಪೊತ್ತವಡಾಪುಂಡು. ಎಂಚ ಸುರುಕು ಹಿಟ್ಲರ್ನ ಪ್ರತಿಮೆನು ಮಲ್ತದ್ದು ಪೊತ್ತವೊಂದಿತ್ತೇರು. ಶತ್ರು ಅಂತೂ ಮಸ್ತು ಜನ ಒಪ್ಪೇರು. ಇತ್ತೆ ರಾವಣೆಯರು ಏರ್ನ ಶತ್ರುವಾದುಲ್ಲೆ, ಭಾರತವಾಸಿಲ್ನ ಶತ್ರುವಾದಿರ್ಲೆ. ಆಂಡ ಶತ್ರುನು ಸಹ ಒಂಜೇ ಸರಿ ಪೊತ್ತವಡಾಪುಂಡು. ರಾವಣನ ವರ್ಷ ವರ್ಷ ಪೊತ್ತವನಂಚ ಬೇತೆ ವಾ ಶತ್ರುನ ಪ್ರತಿಮೆಲ್ಲ ಸಹ ಮಲ್ತು ಪೊತ್ತವಜೆರು. ಶತ್ರುನ ಪ್ರತಿಮೆನಂತೂ ಮಲ್ಪೇರು ಆಂಡ ವರ್ಷ ವರ್ಷ ಪೊತ್ತವಜೆರು. ಆಂಡ ಈ ರಾವಣೇರು ಏರಿನ ಭಾರತಡು ಮಸ್ತ್ ಸಮಯದ 10 ತರ ಇತ್ತಿನ ಪ್ರತಿಮೆಯನ್ನು ಮಲ್ತದ್ದು ಪೊತ್ತವೊಂದು ಬೈದೇರು. ಈ ಶತ್ರು ಏಪೊರ್ದಿಂಚಿ ಆದುಲ್ಲೆ ಮೇನ್ ಮೇ ಸೈಪುನನೆ ಇಜ್ಜಿ. ಕಡೆಕ್ ಈ ರಾವಣೆ ಸಮಾಪ್ತಿ ಆಪೇನೋ ಅತ್ತು ಸದಾ ಉಪ್ಪೇನೋ. ನಿಕುಲು ಜೋಕುಲು ತೆರಿಯೊಂದಾರು ಭಾರತನೇ ಪವಿತ್ರವಾದಿತ್ತನು. ರಾವಣನೆ ಕೂಡ ಅಪವಿತ್ರವಾದ ಮಲ್ತೆ. ಇತ್ತೆ ರಾವಣ ರಾಜ್ಯವಾದುಂಡು. ಒಂಜಿ ವೇಳೆ ಲಂಕೆದ ರಾಜ್ಯವಾದಿತ್ತನಿತ್ತಂಡ ರಾಣಿ ಪೊಡಿತ್ತನತ್ತೆ. ನಿಕುಲಂತಿ ಪಾತೆರನ್ನು ಒಪ್ಪುಜರು. ರಾವಣನು ಇಡೆ ಮುಟ್ಟಗ್ ಬದುಕುದಿತ್ತೇನೋ ಅತ್ತು ಇಜ್ಜೋ ಎಂಚಿನೆಲ್ಲ ತೆರಿಯೊಂದಿಜರು. ಜೀವಡು ಪೊಡುತ್ತನತೆ. ಆಯ್ನಿರ್ದವರನೆ ಆಯ್ನ ಪ್ರತಿಮೆಯನ್ನು ಮಲ್ತದ್ದು ಪೊತ್ತ ಉಪ್ಪೇರು. ಒಂಜಿ ಬಾರಿ ಪೊತ್ತ ಎರಡ ಕುಡದಾದ ಆದ್ಪುಂಡು. ಪ್ರತಿ ವರ್ಷಲ ಪೊತ್ತ ಒಂದು ಉಪ್ಪೇರು ಪಂಡಿತ್ತನ ಇಂದ ಬಗ್ಗೆ ನಿಕುಲು ಜೋಕುಲು ತೆರಿಪೋಡು. ಸಂಸ್ಥೆಗೆ ಏರು ಹಿರಿಯರು ಉಪ್ಪೇರು. ಎಂಚ ಮೈಸೂರದ ಮಹಾರಾಜರು ಉಪ್ಪೇರು. ಅಕುಲು ಮಸ್ತ್ ಆಚರಣೆ ಮಲ್ಪೇರು. ಇಂದೇನು ಸುತ್ತುಯರೆ ವಿದೇಶಿಯರೆಲ್ಲ ಲೆಪ್ಪೇರು. ಬಹುಶಃ ಇಂದು ನಡತದು ಪೊಡು ಪಂದ ಅಕುಲು ತೆರಿವೇರು. ಆಂಡ ಈ ರೀತಿಯಂತೂ ಓಲ ಆದಿಜ್ಜಿ. ಕೇವಲ ನಾಟಕವನ್ನು ಮಲ್ತು ಬಿಡುಪೇರು. ರಾವಣನ ನಾಟಕವನ್ನು ರಚನೆ ಮಲ್ಪೇರು. ಆಯ್ನಿರ್ದವರ ಈ ರಾವಣನ ಪಾತ್ರದ ಮಿತ್ತು ತೆರಿಪೋಡು. ಇದು ಮಸ್ತ್ ಶಕ್ತಿಶಾಲಿ ಪಾತ್ರ ಆದುಂಡು. ಇತ್ತೆ ನಿಕುಲು ರಾವಣ ರಾಜ್ಯಡು ಕುಲ್ದರು. ಪತಿತ ಪ್ರಪಂಚನೇ ರಾವಣ ರಾಜ್ಯ ಪಂದಲೆಪ್ಪೊಡಾಪುಂಡು. ಇತ್ತೆ ರಾಮರಾಜ್ಯ ಬೊಕ್ಕ ರಾವಣ ರಾಜ್ಯದ ರಹಸ್ಯವನ್ನು ನಿಕುಲೆಗ್ ತೆರಿಪೋಡಾಪುಂಡು. ರಾವಣನ ಪಂಚ ವಿಕಾರಲೆಗ್ ಪನೊಡಾಪುಂಡು ಹೊರತು ಬೇತೆ ಏರ್ಲ ಒಯ್ಕಲ ಅತ್ತು. ನಿಕುಲು ತೆರಿಯೊಂದಾರು ರಾವಣ ರಾಜ್ಯ ಇತ್ತೆ ಭಾರತಡುಂಡು. ಭಾರತನೇ ದಸಹರ ದೀಪಾವಳಿ ಇಂಚಿನೇನು ಆಚರಣೆ ಮಲ್ಪೇರು. ಆಯ್ನಿರ್ದವರ ಇಂದೆತ ಬಗ್ಗೆ ತೆರಿಪೋಡು. ಒಂಜಿ ವೇಳೆ ರಾವಣ ಗೆಂದುದಿತ್ತೆ ಪಂದಿತ್ತಂಡ ಇಂದು ರಾವಣ ರಾಜ್ಯ ಅಂಡತ್ತೆ. ರಾವಣ ಪತಿತರಾದ ಮಲ್ಪುನಯಾದುಲ್ಲೆ ವಾ ಪಂಚ ವಿಕಾರಳು ಈ ಸಮಯಡು ಸರ್ವವ್ಯಾಪಿ ಆದುಂಡು ಇಂದೇನೆ ರಾವಣೆ ಪಂದು ಲೆಪ್ಪೋಡಾಪುಂಡು. ರಾವಣನ ಚಿತ್ರ ಅಂತೂ ಪಿರ ದಸರುಡು ಪಿದೈ ಬತ್ತಿತ್ತುಂಡು. ಇಂದೆಟ್ ತಿಥಿ ತಾರೀಖುನು ಪಾಡುಡಾಪುಂಡು. ಈ ಸಮಯಡು ಪತಿತ ಪ್ರಪಂಚದ ವಿನಾಶ ಬೊಕ್ಕ ಪಾವನ ಪ್ರಪಂಚದ ಸ್ಥಾಪನೆ ಆಪುಂಡು. ನಿಕುಲು ಪತಿತೆರೆದು ಪಾವನ ಹೊಂದುಲ್ಲರು ಪಾವನ ಆದು ಬುಡ್ಪರ್ ಪಂದಿತ್ತುಂಡ ಐದು ಬೊಕ್ಕ ಈ ರಾವಣ ಸಂಪ್ರದಾಯಗ್ ಸೂಬೂರುಂಡು. ರಾವಣೆ ಸಮಾಪ್ತಿಯಾದ ಬುಡ್ಪೆ ಐದು ಬೊಕ್ಕ ಸತ್ಯಯುಗೊಟ್ಟು ಈ ರೀತಿ ಒವ್ವೆ ಪ್ರತಿಮೆಯನ್ನು ಮಲ್ತದ್ದು ಪೊತ್ತವನ ಅವಶ್ಯಕತೆ ಇಜ್ಜಿ. ಮಾತೆರ್ಲ ಪಾವನ ಆದು ಬುಡ್ಪೆರು. ಆತ್ಮಡು ಏಪ ಸತೋ ಪ್ರಧಾನದ ಶಕ್ತಿ ಇತ್ತುಂಡು ಅಪಗ ಆತ್ಮ ಜಾಗೃತ ಜ್ಯೋತಿ ಆದಿತ್ತುಂಡು. ಇತ್ತೆ ಪತಿತಾಪನ ಕಾರಣ ಆ ಜ್ಯೋತಿ ತೆಕ್ಕದು ಪೋಪುಂಡು. ಆತ್ಮನೆ ಪತಿತವಾದುಂಡು ಐಕ್ ರಾಪುನ ಶಕ್ತಿ ಇಜ್ಜಿ. ಪಂಚ ವಿಕಾರೊಡ್ದು ಆತ್ಮ ಕರ್ಬದ ಯುಗದ ಸಮಾನ ಆದು ಬುಡ್ಪುಂಡು. ಇನ್ನೇನು ಅವಶ್ಯವಾದ ತೆರಿಪವಡಾಪುಂಡು. ಆತ್ಮನು ಜಾಗೃತ ಮಲ್ಪುನಾರು ಒರಿ ಬಾಬಾ ದುಲ್ಲೆರು ಜ್ಯೋತಿ ಸ್ವರೂಪ ಪರಂಪಿತ ಪರಮಾತ್ಮ ಪರಪೆರು ಪನ್ಪುನ ಪಾತೆರನಂತು ಮಾತೆರ್ಲ ಪನ್ಪೆರು. ಇತ್ತೆ ನಿಕುಲು ಆತ್ಮಲು ಸಹ ಜ್ಯೋತಿ ಸ್ವರೂಪ ಆದುಲ್ಲರು ಪರಂಪಿತ ಪರಮಾತ್ಮ ಜ್ಯೋತಿ ಸ್ವರೂಪ ಆದುಲ್ಲೆರು. ನಿಕುಲು ಆತ್ಮದ ಜ್ಯೋತಿ ತೆಗೆದು ಪೋಪುಂಡು. ಬಾಕಿ ನಲ್ಲ ಒಂತೆನೆ ಒರಿದುಂಡು. ಮನುಷ್ಯರು ಸೈನಗ ಪಗಿಲು ರಾತ್ರಿ ಅಕಲ್ನ ಶರೀರದ ಕೈತಲ್ ದೀಪನು ಪೊತ್ತವೆರು. ಆ ದೀಪನು ಮಸ್ತ್ ಎಚ್ಚರಿಕೆರ್ದು ತೂವೊಂಡಾಪುಂಡು. ಐಟ್ ಎಣ್ಣೆ ಮುಗ್ಯುಂಡಿತ್ತಿಂಡ ಕೂಡ ಪಾಡೊಂದುಪ್ಪೆರು. ಆತ್ಮೊಳನ ಇಂಚೆನೆ ಆದುಂಡು. ಬಾಬಾ ಬತ್ತದು ಮಾತೆರ್ನ ಜ್ಯೋತಿನು ಬೆಳಗವೆರು. ಬೆಳಗವನ ಜ್ಯೋತಿ ಏತು ಸಮಯ ಪೊತ್ತುಂಡು. ಅಕುಲಂತು ರಾತ್ರಿಡ್ ದೀಪನು ಬೆಳಗವೆರು. ಐದು ಬೊಕ್ಕ ಐಟ್ ಎಣ್ಣೆನು ಪಾಡೊಂದುಪ್ಪೆರು. ಇತ್ತೆ ನಿಕಲ್ನ ಜ್ಯೋತಿ ಜಾಗೃತ ಆವೊಂದುಂಡು. ಜಾಗೃತ ಆವೊಂದು ಆವೊಂದು ಸಂಪೂರ್ಣ ಜಾಗೃತ ಅದೇ ಬಿಡ್ಪುಂಡು. ಜ್ಯೋತಿ ತೆಗೆದು ಪೋಯರೆ 5000 ವರ್ಷಲು ಪತ್ತುಂಡು. ಐದು ಬೊಕ್ಕ ಬಾಬಾ ಬತ್ತದು ಜ್ಞಾನದ ಎಣ್ಣೆನು ಪಾಡುವೆರು. ನಿಕಲ್ನ ಜ್ಯೋತಿ ಇತ್ತೆ ಜಾಗೃತವಾದುಂಡು. ಐದು ಬೊಕ್ಕ ನಿಧಾನವಾದ ಕಲೆಕುಲು ಕಡಿಮೆ ಒಂದು ಪೋಪುಂಡು. ಜ್ಯೋತಿ ತೆಗೆದು ಪೋಪುಂಡು. ನಿಕುಲು ತೆರಿದುಲ್ಲರು ಇತ್ತೆ ಎಂಕಲ್ನ ಜ್ಯೋತಿ ಜಾಗೃತ ಆವೊಂದುಂಡು. ಐದು ಬೊಕ್ಕ ಸತ್ಯಯುಗೊಟ್ಟು ಇಲ್ಲು ಇಲ್ಲಲ್ಲು ಪ್ರಕಾಶ ಉಪ್ಪುಂಡು. ಭಾರತದನೆ ಪಾತೆರಾದುಂಡು. ಇತ್ತೆಂತು ಇಲ್ಲು ಇಲ್ಲಲ್ಲು ಅಂಧಕಾರ ಉಂಡು. ಖುಷಿಲ ನಿಕುಲು ತೆರಿದುಲ್ಲರು. ಖುಷಿಯತ್ತ ನಿಕುಲು ತೆರಿದುಪ್ಪರು. ಸತ್ಯಯುಗ ತ್ರೇತಯುಗೊಟ್ಟು ಎಂಕುಲು ಸತೋ ಮಸ್ತ್ ಸಂತೋಷರಿತ್ತ ಬೊಕ್ಕ ಖುಷಿನ ಆಚರಣೆ ಮಲ್ತೊಂದಿತ್ತ. ಮಾತೆರ್ನ ಜ್ಯೋತಿ ಜಾಗೃತ ಆದುಪ್ಪುಂಡು. ಐದು ಬೊಕ್ಕ ಒಂತೆ ಒಂತೆ ಕಡಿಮೆ ಒಂದು ಪೋಪುಂಡು. ಈ ಸಮಯಡು ಪೂರ್ತಿ ತೆಗೆದು ಪೋತುಂಡು. ಮಣ್ಣು ಬತ್ತದುಂಡು. ಐದು ಬೊಕ್ಕ ಬಾಬಾ ಬತ್ತದು ಜ್ಞಾನದ ಎಣ್ಣೆನು ಪಾಡುವೆರು. ಒಯ್ದು ನಿಕುಲು ಕುಡ ಜಾಗಂತಿ ಜ್ಯೋತಿಗೆ ಆದುಪ್ಪರು. ನಿಕಲ್ನ ಜ್ಞಾನದ ನೇತ್ರ ಓಪನ್ ಆದುಪ್ಪುನು. ನಿಕಲಿಗೆ ಗೊತ್ತುಂಡು ಇತ್ತೆ ನಿಕಲ್ನ ಮಾತಾ ಕಾರ್ಯ ಸಮಾಪ್ತಿಯಾದ ಬಿಡ್ತುಂಡು. ರಾಹುನ ಗ್ರಹಣ ಪತ್ತದುಂಡು. ನಿಕಲಿಗೆ ಕಪ್ಪಾಪುನೆಟ್ ಏತು ಸಮಯ ಪತ್ತುಂಡು. ಸುರುರ್ದು ಒಂತೆ ಒಂತೆನೆ ಆಪರು. ಐದು ಬೊಕ್ಕ ಮಾಯದ ಪ್ರವೇಶ ತಾಪನೆರ್ದವರನೆ ಮಸ್ತ್ ಕಪ್ಪಾದು ಬಿಡ್ಪಾರು. ಇತ್ತೆ ನಿಕಲ್ನ ಮಿತ್ತು ರಾಹುವಿನ ದಶೆ ಉಂಡು. ಮಾತೆರ್ದುಲ ಕಠಿಣವಾಯಿನವು ರಾಹುವಿನ ದಶೆ ಆದುಂಡು. ಇತ್ತೆ ಕೂಡ ಬೃಹಸ್ಪತಿದ ದೆಸೆ ಕುಳ್ಳುಂಡು. ದಯಪಂಡ ಇತ್ತೆ ವಿಶ್ವದ ಮಾಲೀಕರ ನಿಕುಲು ಬೃಕ್ಷಪತಿ ಗುರುವಿನ ಮೂಲಕ ಪುರುಷಾರ್ಥ ಮಲ್ತೊಂದುಲ್ಲರು. ಆರು ಅವಿನಾಶಿ ಗುರು ಆದುಲ್ಲೆರು. ಏರ್ನ ಗುರು ಅವಿನಾಶಿ ಆತ್ಮದ ಗುರು ಆದುಲ್ಲೆರು. ಏರೆ ಮನುಷ್ಯರ ಆತ್ಮಲಿಗೆ ಗುರು ಆಯರೆ ಸಾಧ್ಯಜ್ಜಿ. ಕೇವಲ ಮನುಷ್ಯರನ ಗುರುಕುಲ ಆದುಪ್ಪೆರು. ಇತ್ತೆ ಬಾಬಾ ಬತ್ತದು ನಿಕುಲು ಗುರು ಆದುಲ್ಲೆರು. ಬೃಕ್ಷಪತಿ ಪರಮಪಿತ ಪರಮಾತ್ಮ ಆದುಲ್ಲೆರು. ನಿಕುಲು ತೆರಿದುಲ್ಲರು. ಇತ್ತೆ ಎಂಕಲ್ನ ಮಿತ್ತು ಗುರುನ ದೆಸೆ ಉಂಡು. ಸ್ವರ್ಗದ ಮಾಲೀಕರಂತೂ ಆಪರು. ಅಲ್ಪ ಅವಿನಾಶಿ ಸುಖ ಒಪ್ಪುಂಡು. ಅಂಡ ಅಂಚಿನ ಸುಖಧಾಮ ಮಹಾರಾಜ ಮಹಾರಾಣಿ ಆಪುಂಡೆಗೋಸ್ಕರ ಎಂಕುಲು ಮುಲ್ಪ ಪುರುಷಾರ್ಥ ಮಲ್ಪುಡು. ಪ್ರತಿಯೊರಿಯನ್ನಲ ತಮ್ಮ ತಮ್ಮ ಪುರುಷಾರ್ಥ ನಡಪುಂಡು. ಇಂದು ರುದ್ರ ಶಿವನ ಪಾಠಶಾಲೆಯಾದುಂಡು. ಆರು ಜ್ಞಾನ ಸಾಗರ ಆದುಲ್ಲೆರು. ನಿಕುಲು ಆರ್ನ ಪಾಠಶಾಲೆಡು ಓದುಂದುಲ್ಲರು. ಭಗವಾನ್ ವಾಚ ಯಾನು ನಿಕುಲಿಗೆ ರಾಜಯೋಗನು ಕಲ್ಪಂದು ಯಾನು ಮಾತಾ ಅವಿನಾಶಿ ಆತ್ಮದ ಅವಿನಾಶಿ ಅಪ್ಪ ಆದುಲ್ಲೆ. ಒರಿ ಶಾರೀರಿಕ ಅಪ್ಪ ನನೊರಿ ಆತ್ಮಿಕ ಅಪ್ಪ ಆದುಲ್ಲೆರು. ರಡ್ಡು ಜಂತಲ ಅಂತರನು ತೆರಿಪೋಡು. ಆತ್ಮಿಕ ಅಪ್ಪ ಏಪ ತಿಕ್ವೆರು. ಏರನ್ ಭಕ್ತಿ ಮಾರ್ಗಡು ಮಾತಾ ಆತ್ಮಲು ನೆನಪು ಮಲ್ಪೆರು. ಶಾರೀರಿಕ ಅಪ್ಪ ಅಂತೂ ವಿನಾಶಿ ಆದುಲ್ಲೆರು. ಅಂಡ ಆತ್ಮಲು ವಿನಾಶ ಆಪುಜೆರು. ನಿಕ್ಲೆ ಗೊತ್ತುಂಡು ಎಂಕಲ್ನ ವಾ ಲೌಕಿಕ ಅಪ್ಪ ಉಲ್ಲೆರು. ಅಕುಲಂತೂ ಪ್ರತಿಯೊಂಜಿ ಜನ್ಮಗುಲ ಬದಲಾಪೆರು. ಬಾಬನ ವಿನಃ ಜೋಕುಲ್ನ ಜನ್ಮ ಆಯರ ಸಾಧ್ಯಜ್ಜಿ. ಇತ್ತೆ ನಿಕುಲು ಜೋಕುಲಿಗೆ ವಿಶಾಲ ಬುದ್ಧಿ ತಿಕ್ಕುದುಂಡು. ಆಯ್ನೆರ್ದವರ ಎಂಕುಲು ಏಪೊರ್ದು ರಡ್ಡು ಜನ ಅಪ್ಪನಕ್ಲೆಗ್ ಜೋಕುಲಪ್ಪ ಪಂದು ತೆರಿಯೊಂದರು. ಸತ್ಯಯುಗೊಟ್ಟಂತೂ ಒರಿ ಲೌಕಿಕ ಅಪ್ಪನೇ ಉಪ್ಪೆರು. ಅರೆನೆ ನೆನಪು ಮಲ್ಪೆರು. ಆತ್ಮಲಿಗೆ ಆ ಆತ್ಮಿಕ ಅಪ್ಪನು ನೆನಪು ಮಲ್ಪುನ ಅವಶ್ಯಕತೆ ಇಪ್ಪುಜಿ. ಮಾತ್ರ ಆತ್ಮಲಿಗೆ ಸತ್ಯಯುಗೊಟ್ಟು ಕೇವಲ ಲೌಕಿಕ ಅಪ್ಪ ಒರಿ ಉಪ್ಪೆರು. ಅಲ್ಪ ಶರೀರಲ ಸಹ ಪೊರ್ಲಾದು ಇತ್ತಿನನೆ ತಿಕ್ಕುಂಡು. ದಯಪಂಡ ಮುಲ್ಪದ ಪ್ರಾಲಬ್ಧನು ಭೋಗಿಸವರತ್ತೆ. ಆಯ್ನೆಡ್ದವರ ಅಲ್ಪ ಬಾಬನು ನೆನಪು ಮಲ್ಪುಜೆರು. ಐನೆಡ್ದವರ ಇಂದೆನು ತೆರಿಪೋಡು ಭಕ್ತಿ ಮಾರ್ಗಡು ಒರಿ ವಿನಾಶಿ ಲೌಕಿಕ ಅಪ್ಪ ಪ್ರತಿಯೊಂಜಿ ಜನ್ಮಡು ಬೇತೆ ಬೇತೆ ಅಪ್ಪನಕುಲು ತಿಕ್ಕುವೆರು. ನಿಕುಲು ಆತ್ಮಲು ಅವಿನಾಶಿ ಆದುಲ್ಲರು. ಅವಿನಾಶಿ ಅಪ್ಪನೆ ನೆನಪು ಮಲ್ಪರು. ಪರಂಪಿತ ಪರಮಾತ್ಮನ ಪರಮಧಾಮಡು ಉಪ್ಪುನ ಪಿತ ಆದುಲ್ಲೆರು ಪಂದು ಮನುಷ್ಯರು ಪನ್ಪೆರು. ಲೌಕಿಕ ಅಪ್ಪನು ಏಪಲ ಪರಂಪಿತ ಪಂದು ಪನ್ಪುಜೆರು. ಈ ರಡ್ಜಂತ ಅಪ್ಪನ ರಹಸ್ಯನ್ ತೆರಿಪೋನಿ ಮಸ್ತ್ ಅವಶ್ಯವಾದುಂಡು. ಬೊಕ್ಕ ರಾವಣನ ರಹಸ್ಯನ್ ತೆರಿಪೋಡು. ರಾವಣ ರಾಜ್ಯ ಪಂಡ ಪತಿತ ರಾಜ್ಯ ಇತ್ತೆ ಉಂಡು. ಆಯ್ನೆಡ್ದವರ ಪತಿತ ಪಾವನ ಬಾಬನು ಲೆತ್ತೊಂದುಲ್ಲೆರು. ಆಕುಲು ಆರ್ ಅವಿನಾಶಿ ಬಾಬಾ ಆದುಲ್ಲೆರು. ರಡ್ಡು ಜನ ಅಪ್ಪನಕ್ಲೇನು ಅವಶ್ಯವಾದ ಸಿದ್ಧ ಮಲ್ಪೊಡಾಪುಂಡು. ಆತ್ಮಲೆಗ್ಲ ಸಹ ಅಪ್ಪ ಉಲ್ಲೆರು. ಆಯ್ನೆಡ್ದವರ ಪಾರಲೌಕಿಕ ಪರಂಪಿತ ಪರಮಾತ್ಮನ ನೆನಪು ಮಲ್ಪೆರು. ಪ್ರತಿ ಜನ್ಮಡ್ಲ ಲೌಕಿಕ ಅಪ್ಪ ಬೇತೆ ಬೇತೆ ತಿಕ್ಕುವೆರು. ಆಂಡಲ ಸಹ ಆ ಲೌಕಿ ಆತ್ಮಿಕ ಅಪ್ಪನ ಅವಶ್ಯವಾದ ನೆನಪು ಮಲ್ಪೆರು. ಆಕುಲು ಏಪಲ ಬದಲಾದ ಪೂಜೆರು ಪಂಡ ಬಾಬಾ ಏಪಲ ಬದಲಾದ ಪೂಜೆರು. ಬಾಬನ ಸಹ ಬಾಬಾ ಸಹ ಪನ್ಪೆರು ಅವಶ್ಯವಾದ ನಿಕುಲು ಏನನು ಏ ಪರಂಪಿತ ಪರಮಾತ್ಮ ಪಂದು ನೆನಪು ಮಲ್ತೊಂದುಲ್ಲರು. ಇಡೆ ಮುಟ್ಟಗ್ಲ ನಿಕುಲು ಏನನ್ನು ನೆನಪು ಮಲ್ಪೊಡು. ಐರ್ದು ಬೊಕ್ಕ ಬಾಬಾ ಏಪ ತಿಕ್ಕುವೆರು ಇಂದೆ ನಿಕುಲು ಇತ್ತೆ ತೆರಿದರು. ಏಪ ಭಕ್ತಿದ ಅಂತ್ಯ ಆಪುಂಡು ಅಪಗ ಭಕ್ತಿದ ಫಲ ಕೊರ್ರೆ ಬಾಬಾ ಬರ್ಪೆರು. ಬಾಬಾ ತೆರಿಪದೆರು ಮಾತಾ ಭಕ್ತರೆಗ್ಲ ಭಕ್ತಿದ ಜೀವನ್ ಮುಕ್ತಿನ ಕೊರ್ಪೆರು. ನಿಕುಲೆ ತೆರಿದಿನ ಸತ್ಯಯುಗಟ್ಟು ಒಂಜಿ ಧರ್ಮ ಒಪ್ಪುಂಡು. ಐಕೆ ಏಕತೆ ಪಂದು ಪನೊಡಾಪುಂಡು. ಪನ್ಪೆರು ಮಾತೆರ್ಲ ಸೇರ್ದು ಒಂಜೆ ಪಂದು. ಅಂಡ ಮಾತಾ ಧರ್ಮಲು ಒಂಜೆರೆ ಸಾಧ್ಯ ಇಜ್ಜಿ. ಏಪ ಒಂಜೆ ರಾಜ್ಯ ಉಪ್ಪುಂಡು ಅಪಗ ಪವಿತ್ರತೆ ಸುಖ ಶಾಂತಿ ಉಪ್ಪುಂಡು. ಖಂಡಿತ ಭಾರತಡು ರಾಮರಾಜ್ಯ ಇತ್ತಂಡು. ಇತ್ತೆ ಮುಲ್ಪ ರಾವಣ ರಾಜ್ಯ ಉಂಡು. ಆಯ್ನೆಡ್ದವರ ರಾವಣನ ಪೊತ್ತವೊಂದುಲ್ಲೆರು. ಆಯ್ನೆಡ್ದವರ ರಡ್ಡು ಜನ ಅಪ್ಪನ ರಹಸ್ಯನ್ ತೆರಿಪವನೆಡ್ದವರ ತಕ್ಷಣ ತೆರಿಯುನಿರು. ಅವಿನಾಶಿ ಬಾಬಾ ಅಂತೂ ಅವಶ್ಯವಾದುಲ್ಲೆರು. ಹೊಸ ಪ್ರಪಂಚನ್ ರಚನೆ ಮಲ್ಪುನಾರು ಅಪ್ಪ ಆದುಲ್ಲೆರು. ಹೊಸ ಪ್ರಪಂಚಡು ಖಂಡಿತ ದೇವಿ ದೇವತೆಲು ಇತ್ತೆರು. ಐರ್ದು ಬೊಕ್ಕ ಅವ್ವೇ ಪ್ರಪಂಚ ಪೊಸತ್ತೆರ್ದು ಪರತ ಆದುಪ್ಪುಂಡು. ಹೊಸ ಪ್ರಪಂಚಡು ಏತು ಜನ್ಮ ಪಡೆಪೆರು ಪರತ ಪ್ರಪಂಚಡು ಏತು ಜನ್ಮ ಪಡೆಪೆರು ಪನ್ಪುನ ನಿಕುಲು ತೆರಿಯೊಂದರು. ಈ ರೀತಿ ಅಲ್ಲ 84 ಜನ್ಮನು ಜನ್ಮಡು ಅರ್ಧ ಭಾಗ ಉಪ್ಪೊಡು ಪಂಡ ಈ ರೀತಿ ಅತ್ತು 84 ಜನ್ಮಡು ಅರ್ಧ ಭಾಗ ಉಪ್ಪೊಡು ಪಂದು 42 ಪರತ್ ಪ್ರಪಂಚಡು 42 ಜನ್ಮ ಹೊಸ ಪ್ರಪಂಚಡು ಅತ್ತು. ಭಾರತವಾಸಿನ ಆಯಸ್ಸು ಸುರುಕು 100 125 ವರ್ಷ ಇತ್ತಂಡು. ಇತ್ತೆ ಅಂತೂ 45 ವರ್ಷಲು ಉಪ್ಪುನು ಸಹ ಕಷ್ಟವಾದುಂಡು. ಆಯ್ನೆಡ್ದವರ ಅರ್ಧ ಅರ್ಥ ಅಂತೂ ಉಪ್ಪೆರೆ ಸಾಧ್ಯ ಇಜ್ಜಿ. 84 ಜನ್ಮಗಂತೂ ಲೆಕ್ಕ ಬೋಡತ್ತೆ. ಬಾಬಾ ಪನ್ಪೆರು ನಿಕುಲ್ನ 84 ಜನ್ಮ ಪೂರ್ತಿ ಆಂಡು. ನಿಕುಲು ತೆರಿಯೊಂದರು ನಿಕುಲು ತೆರಿಯೊಂದಿಜರು ಎಂಕುಲು ತೆರಿಪವ. 84 ಜನ್ಮದ ರಹಸ್ಯ ಪರಂಪಿತ ಪರಮಾತ್ಮನ ವಿನಃ ಬೇತೆ ಏರ್ಲು ತೆರಿಪೇರೆ ಸಾಧ್ಯ ಇಜ್ಜಿ. ನಿಕುಲು ಬಾಬರ್ದು ಕೇನ್ಲೆ ಸಂತೋಷ ಪಡೆಪರು. ಅಂಚನೆ ಹೊಸ ಪ್ರಪಂಚಕ್ಕಾದ ಪುರುಷಾರ್ಥ ಮಲ್ಪರು. ಇತ್ತೆ ಜೋಕುಲು ಸಿದ್ಧ ಮಲ್ತು ತೆರಿಪೋಡಾಪುಂಡು. ಎಂಕುಲು ಇತ್ತೆ ಬೇಹದ್ದುದ ಪಾರಲೌಕಿಕ ಬಾಬರ್ದು ಬೇಹದ್ದುದ ಆಸ್ತಿನ ಪಡೆಯೊಂದುಲ್ಲ. ಆ ಬಾಬಾ ಏಪ ಬರ್ಪೆರು ಪಂದು ಏಪ ಸ್ವರ್ಗದ ಸ್ಥಾಪನೆ ಮಲ್ಪೆರು ಅಪಗ ಅಕ್ಲೆಗ್ ಪನೊಡಾಪುಂಡು. ಸ್ವರ್ಗದ ರಚಯಿತ ಹೆವೆನ್ಲಿ ಗಾಡ್ ಫಾದರ್ ಏಪ ಹೊಸ ಇಲ್ಲದ ಸ್ಥಾಪನೆ ಆಪುಂಡು ಅಪಗ ಪರತ್ ಇಲ್ಲನು ಪೊಡಿ ಮಲ್ತು ಪಾಡುವೆರು. ಸ್ಥಾಪನೆ ಐದು ಬೊಕ್ಕ ವಿನಾಶ ಏಪಲ ಬರೆಯೋಡಾಪುಂಡು. ಸ್ಥಾಪನೆ ಏಪ ಪೂರ್ಣ ಆಪುಂಡು ಅಪಗ ವಿನಾಶಲ ಆಪುಂಡು. ಸ್ಥಾಪನೆ ಮಲ್ಪುನಾರು ಪರಂಪಿತ ಪರಮಾತ್ಮ. ಈ ಬ್ರಹ್ಮನ ಮೂಲಕ ಇಂದೇನು ಸಹ ಬಾಬಾ ತೆರಿಪವೆರು. ಸೂಕ್ಷ್ಮವತನವಾಸಿನ ಪ್ರಜಾಪಿತ ಪಂದು ಪನ್ಪುಜೆರು. ಅಲ್ಪ ಪ್ರಜೆಕುಲು ಉಪ್ಪುಜೆರು ಪಂಡ ಖಂಡಿತ ಪ್ರಜಾಪಿತ ಬ್ರಹ್ಮ ಮುಲ್ಪನೆ ಉಪ್ಪೆರು. ಆರೆ ಐದು ಬೊಕ್ಕ ಅವ್ಯಕ್ತ ಸಂಪೂರ್ಣ ಆಪೆರು. ಆರಂತೂ ಅವ್ಯಕ್ತ ಖಂಡಿತ ವ್ಯಕ್ತಲ ಸಹ ಬೋಡು. ಐದು ಬೊಕ್ಕ ಆರೆ ಅವ್ಯಕ್ತ ಆವಡು ರಡ್ಡುಲ ಇತ್ತೆ ತೋಜಿದು ಬರ್ಪುಂಡು. ಪ್ರಜಾಪಿತ ಬ್ರಹ್ಮ ಮುಲ್ಲ ಉಲ್ಲೇರು ಸೂಕ್ಷ್ಮ ತೊಂಡ್ಲ ಉಲ್ಲೇರು. ಪ್ರಜಾಪಿತ ಅಂತೂ ಮುಲ್ಪ ಬೋಡಾಪುಂಡು. ಅವಶ್ಯವಾದ ಪ್ರಜಾಪಿತ ಬ್ರಹ್ಮನ ಜೋಕುಲ ಸಹ ಮುಲ್ಪನೆ ಉಲ್ಲೇರು. ಪ್ರದರ್ಶನಡು ರಡ್ಡು ಜನ ಅಪ್ಪನ ರಹಸ್ಯ ತೆರಿಪೋಡು. ಕಾಯ್ದೆ ಅನುಸಾರ ಪ್ರತಿಯೊರಿಗಳ ಬೇತೆ ಬೇತೆಯಾದ ತೆರಿಪೋಡಾಪುಂಡು. ಆಂಡ ಅಲ್ಪ ಏರೆಗೆ ಎಂಚ ತೆರಿಪವರು ತೆರಿಪವನು ಏಕಾಂತವಾಯಿನ ಸ್ಥಾನಲಬೋಡು. ಆಂಡ ಪ್ರದರ್ಶನಡು ಮಸ್ತ್ ಸದ್ದುಗದ್ದಲ ಉಪ್ಪುಂಡು. ಮೂಲ ಅಂತೂ ನಿಕ್ಲೆಗ್ ತೆರಿಪೇರೆ 1.5 ಗಂಟೆ ಸಮಯ ಪತ್ತುಂಡು. ಆಂಡ ಆತೊಂಜಿ ಸಾಲು ಸಾಲು ಉಂತುದು ಪೋಡಾಪುಂಡು. ತೆರಿಪೇರೆ ಪರಿಶ್ರಮ ಆಪುಂಡು. ಮಸ್ತ್ ಪ್ರಕಾರದ ಧರ್ಮದಕುಲು ಉಪ್ಪೆರು. ಐಟು ಒರಿಯೊರಿ ಒಂಜೊಂಜಿ ರೀತಿ ಏನ್ ಪನ್ಪೆರು. ಮಣಿಪಂದೆ ಅಂತೂ ಕುಲ್ಲುಜೆರು. ನಿಕುಲು ತೆರಿಪವರು ಒರಿ ಲೌಕಿಕ ಶರೀರ ಅಪ್ಪ ಆದುಲ್ಲೆರು. ನನೊರಿ ಪಾರಲೌಕಿಕ ಆತ್ಮಿಕ ಅಪ್ಪ ಆದುಲ್ಲೆರು. ಆರೆ ಪರಂಪಿತ ಪರಮಾತ್ಮ ಆದುಲ್ಲೆರು. ಇತ್ತೆ ಬ್ರಹ್ಮನ ಮೂಲಕ ಸ್ವರ್ಗದ ಸ್ಥಾಪನೆ ಮಲ್ತೊಂದುಲ್ಲೆರು. ನರಕದ ವಿನಾಶ ಎದುರುಡು ಉಂತುದುಂಡು. ಇಂದುವೆ ಮಹಾಭಾರಿ ಯುದ್ಧವಾದುಂಡತೆ. ಅವಶ್ಯವಾದ್ ಇಂದು ರಾಜಯೋಗ ಆದುಂಡು. ರಾಜ್ಯ ಭಾಗ್ಯನು ಪ್ರಾಪ್ತಿ ಮಲ್ಪುನ ಗೀತಾ ಪಾಠಶಾಲೆಯಾದುಂಡು. ಭಗವಾನ್ ವಾಚ ಮಾತೆರೆಗ್ಲ ರಡ್ಡ್ ಜನ ಅಪ್ಪನಕುಲುಲ್ಲೆರ್. ಕೃಷ್ಣನ್ ಮಾತ ಆತ್ಮದ ಅಪ್ಪ ಪಂದ್ ಪನ್ಪುಜೆರ್. ಎನನ್ ಒರಿಯನೆ ನೆನಪು ಮಲ್ಪುಲೆ ಪಂದ್ ಆತ್ಮದ ಅಪ್ಪ ಎನ ಪರಂಪಿತ ಪರಮಾತ್ಮನೇ ತೆರಿಪಾವೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾ ಪಿತ ಬಾಪ್ದಾರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ್ ಆತ್ಮೀಯ ಜೋಕ್ಲೆಡ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸ್ವಯಂಡು ಜ್ಞಾನದ ಎಣ್ಣೆನು ಪಾಡೊಂದು ಸದಾ ಜಾಗೃತ ಜ್ಯೋತಿ ಆದುಪ್ಪೊಡಾಪುಂಡು. ಬಾಬನ ನೆನಪುಡಿತದ ರಾಹುವಿನ ಗ್ರಹಣನು ಜಪಡವಡಾಪುಂಡು. ರಡ್ಡ್ ಆತ್ಮಿಕ ಶಾರೀರಿಕ ರಡ್ಡ್ ಜನ ಅಪ್ಪನಕುಲ್ಲೆರ್. ಈ ಪರಿಚಯನು ಪ್ರತಿಯೊರಿಯಗ್ಲ ಕೊರ್ದು ಬೇಹದ್ದುದ ಆಸ್ತಿಗೆ ಅಧಿಕಾರಿಯಾದ ಮಲ್ಪೊಡಾಪುಂಡು. ವರದಾನ ಪ್ರವೃತ್ತಿಡ್ ಇತ್ತೊಂದು ಒರಿ ಬಾಬನ ಜೊತೆ ಕಂಬೈಂಡ್ ಆಪುನಕುಲು ದೇಹದ ಸಂಬಂಧದ ನಿವೃತ್ತ ಭವ. ಪ್ರವೃತ್ತಿಡ್ ಒಂಜಿ ವೇಳೆ ಪವಿತ್ರ ಪ್ರವೃತ್ತಿದ ಪಾರ್ಟ್ ಮಲ್ಪೊಡು ಪಂದಿತ್ತಂಡ ದೇಹದ ಸಂಬಂಧದ ನಿಮಿತ್ತ ಆದ್ ಯಾನ್ ಪುರುಷ ಆದುಲ್ಲೆ ಮೊಕುಲು ಸ್ತ್ರೀ ಆದುಲ್ಲೆರ್ ಈ ಬಾನ ಸ್ವಪ್ನೋಡ್ಲ ಸಹ ಬರ್ರೆ ಬಲ್ಲಿ. ಆತ್ಮ ಬಾಯಿ ಬಾಯಿ ಪಂಡ ಸಹೋದರರು ಐನೆಡ್ದವರ ಸ್ತ್ರೀ ಪುರುಷರು ಒಲ್ಪೊಡ್ದು ಬರ್ಪೆರು. ಜೋಡಿ ಅಂತೂ ನಿಕುಲು ಅಂಚೆನೆ ಬಾಬಾ ಆದುಲ್ಲೆರು. ಇಂದು ಅಂತೂ ನಿಮಿತ್ತ ಮಾತ್ರ ಸೇವಾರ್ಥವಾದುಂಡು. ಅಂಡ ಕಂಬೈಂಡ್ ರೂಪೊಡು ಬಾಬಾ ಅಂಚೆನೆ ನಿಕುಲು ಉಲ್ಲರು. ಈ ರೀತಿ ತೆರಿಯೊಂದು ನಡಪನಗ ಧೈರ್ಯವಂತಿರು ವಿಜಯಿ ಪಂದ್ ಪನೊಡಾಪುಂಡು. ಸ್ಲೋಗನ್ ಸದಾ ಸಂತುಷ್ಟ ಬೊಕ್ಕ ಸದಾ ಖುಷಿಯಾದುಪ್ಪುನ ಉಂಟಲ ಖುಷಿತ ಅದೃಷ್ಟವಂತಿರು ತೀವ್ರ ಪುರುಷಾರ್ಥಿ ಆದುಲ್ಲೆರು. ಅಚ್ಚಾ, ಓಂ ಶಾಂತಿ.